Hi hello guys, good morning, welcome to my new vlog. ಇನಿ ಟ್ಯೂಸ್ಡೇ, ಬೊಲ್ಪು 7 ಗಂಟೆ ಆಂಡ್. ಗೈಸ್, ಯಾನಿಕ್ಲೆ ತೋಟ ತೋಜ್ಪಾವೆ ಪಂದಿತ್ತತೆ. ಕೋಡೆ ಸಂಡೆದ ವ್ಲಾಗ್ ಪಂದಿತ್ತೆ ತೋಟ ತೋಜ್ಪಾವೆ ಅಂದ್. ಆಯ್ಜಿ. ಅಂಚ ಇನಿ ಮಂಡೆ ಆಯ್ತು, ಟ್ಯೂಸ್ಡೇ, ಇನಿ ತೋಜ್ಪಾವೊಂದುಲ್ಲೆ. ಬಲೆ, ಎಂಕ್ಲ ತೋಟ ತೋಜ್ಪಾವೆ. ಎಲ್ಯ ತೋಟ ಎಂಕ್ಲ ಇಂದೆ. ಇಂದುವೆ ಎಂಕ್ಲ ತೋಟ. ಇಂದೆ ಇಂದೊಂಜಿ ಬೇವರ್ ಸೊಪ್ಪುದ ಮರ. ಇಂದೆ ಇಂದು ಬೇವರ್ ಸೊಪ್ಪುದ ಮರ. ಇಂದೆ ಮಸ್ತ್ ಮಲ್ಲ ಮರ ಆತುಂಡೆ. ಮುಲ್ಪ ಉಂಡು. ಬೊಕ ಅಲ್ಪ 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 ಒಂತೊಂತೆ ಎಲ್ಯ ಗಿಡಕುಲು ಉಲ್ಲ ಬೇವರ್ ಸೊಪ್ಪುದ. ಗೈಸ್, ಮುಲ್ಪೊಂಜಿ ಮುಲ್ಪೊಂಜಿ ತೂಲೆಗೆ. ಇಂದೆ ಇಂದು ಎಂಕ್ಲ ಕೆರೆ. ಕೆರೆ ಫುಲ್ ಗಲೇಜ್ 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 ಆತುಂಡು. ದಾಯೆ ಪಂಡ ಇಂದೆ ಅವೊಂಜಿ ಮಗ್ರದನತೆ ಮರ. ಅವು ಜೀಗುಜ್ಜಿದ ಮರ ಮುರಣಿದ ಗಾಳಿ ಬರ್ಸಗ ಮಗ್ರದನ. ಬೊಕ್ಕ ಐತ ಇರೆ ಪೂರ ಬೂರ್ದ ಹಾಳಾತುಂತಲೆ. ದುಂಬು ಎಂಕ್ಲ ನೆಟ್ಟೆ ಕೊಂಟಾರ್ದೊಂದಿತ್ತ. ಇತ್ತೆ ನನ ಕ್ಲೀನ್ ಮಂತುದು ಶೋಕ್ ಮನ್ಪೊಡು. ಐರ್ದ್ ಬೊಕ್ಕ ಪಿರ ನೆಟ್ಟೆ ಅರ್ದುನ. ಇತ್ತೆ ಗಲೇಜ್ ಪಂಡ ಗಲೇಜ್ ಆತುಂಡು. ಗೈಸ್, ಅವ್ಲೊಂಜಿ ಮಲ್ಲ ಕುಕ್ಕುದ ಮರ ತೋಜುಂಡತೆ. ಐಟ್ ಮಸ್ತ್ ಕಾಟ್ ಕುಕ್ಕು ಉಂಡು. ಎಂಕ್ಲ ಐತ ಕಜಿಪು ಪೂರ ಮನ್ಪತ. ಏರ್ದೆ ಕಾಟ್ ಕುಕ್ಕುದ ಕಜಿಪು ಮನ್ಪುನ. ರಾತ್ರಿ ಎಲ್ಲ ಕಾಟ್ ಕುಕ್ಕುದ ಕಜಿಪು. ಅವು ಎಂಕ್ಲತ್ ಅಪ್ಪೆದಿಲ್ಲದಕ್ಕನ. ಅಂಚ ನೆಟೆ ಪೂರ ಪಜಿರತೆ. ಉಚ್ಚಿತ್ತಿನಲ್ಲ ಗೊತ್ತಾಪುಜಿ ಒಂಜಿ ಕಾಟ್. ಇಂದೆ ಇಂದೊಂಜಿ ಮುಂಚಿದ ದೈ. ಮುಂಚಿದ ದೈ ಗಮ್ಮತ್ತುಲ್ಲ ಅಲ್ಪ ಅಲ್ಪ. ಆಂಡ ಒಂಜಿ ಒಂಜಿ ಮುಂಚಿ ಬುಡ್ಪುಜ ನವಿಲುಲು. ನವಿಲು ಪೂರ ನೆಟೆ ಇಪ್ಪುಂಡು ತೋಟಡೆ, ದಾಲ ದಿಪ್ಪುಜ. ಗೈಸ್, ನಿಕ್ಲೆ ಕೊಕ್ಕ ಗೊತ್ತುಲ್ಲ? ಕೊಕ್ಕ ಇಂದೇ ಕೊಕ್ಕದ ಅಂದು ಮರ. ಐನ್ ಐತ ಗೆಲ್ಲು ಕಡ್ತಿದೆರ್. ದು ಮಸ್ತ್ ಕೊಕ್ಕ ಉಂತುಂಡು. ಗೆಲ್ಲು ಕಡ್ತಿಜಿಂಡ ಆಪುಂಡು ಕೊಕ್ಕ ಐಟ್. ಆದಿತ್ತೆ ಮೊರಾನೆರ ತೂಕ ಉಂಡಾ. ಇಜ್ಜಿ ಗೈಸ್, ಐಟ್ ಕೊಕ್ಕೋ ಮೆಹಿ. ಗೆಲ್ ಕಡ್ತುಂಟು ಮುರಾನೆರ ಆದಿತ್ತುಂಡು. ಬೊಕ ಗೈಸ್, ಎಂಕುಲು ಡೆಂಜ್ ಪತ್ತುವ ನೆಟ್ಟ್ ಈ ತೋಡುಡು. ಇತ್ತೆ ನೀರು ಕಮ್ಮಿ ಆತುಂಡು. ಕಮ್ಮಿ ಇಪ್ಪುಡು ಡೆಂಜ್ ಪತ್ತ ನೀರು. ಮಸ್ತ್ ಡೆಂಚಿಲು ಬರ್ಪ. ಮೀನ್ದ ವೇಸ್ಟ್ ಪೂರ ದೀಡ್ಂಡ ಮಸ್ತ್ ಬರ್ಪ ಡೆಂಚಿಲು ಪೂರ. ಎಂಕುಲು ಡೆಂಜಿ ಪತ್ತು ನೆಟ್ಟೆನೆ. ಬೊಕ ಅಂಚಿ ಪೂರ ಪತ್ತುವ. ನೆಕ್ಸ್ಟ್ ಟೈಮ್ ಪತ್ತುನ ನಿಕ್ಲೆ ತೋಜ್ಪಾವ. ಈ ಸತಿ ಪತ್ತಿಜ, ನನ ಪತ್ತೊಡತೆ ಪತ್ತುವ. ಏರ್ ಪೂರ ಡೆಂಜಿ ಇಷ್ಟ ಆಕಲ್ ಪನ್ಲೆ, ಕಮೆಂಟ್ ಪಾಡ್ಲೆ. ಕೊನೊದು ಕೊರ್ಪುಜಿ. ಏರೆ ಪೂರ ಡೆಂಜಿ ಇಷ್ಟ ಆಕಲ್ ಕಮೆಂಟ್ ಮನ್ಪುಲೆ. ಆಂಡ್ ಗೈಸ್, ಎಂಕ್ಲೆನ ತೋಟ ಈತೆ ಅಡೆಗೆ ಉಂಡು. ಅಡೆ ಬೊಕ್ಕ ಬೇತಕ್ಕನ ತಿರ್ತದಕ್ಕನ. ಇಂದೆ ರಥ ಪೂ ಪೂರ ಉಂಡು, ತೋಜುಂಡ ನಿಕ್ಲೆಗ್? ಗೈಸ್, ಇಂದೆ ಪರ್ತಿದ ಮರ. ನೆಟೆ ಪರ್ತಿ ಬೂರುಂಡು ಸುಮಾರು. ಉಂದು ಮಸ್ತ್ ಉಂಡುಯಾ. ಗೈಸ್, ಇಂದೆ ಇತ್ತೆ ಪರ್ತಿಲ್ ತೂಲೆ ಏತ್ ಬೂರ್ದುಂಡು. ಪರ್ತಿದ ಮರ ಉಂಡು. ಇಂದೆ ಇಂದುವೇ ಪರ್ತಿದ ಮರ. ಐಟ್ ಮರಟ್ ತೋಜುಂಜಿಲ ಆತಿನ ಅಲ್ಲ್ ಅಲ್ಪ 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 ಉಂಡು. ಉಮಿಲುಲ ಉಲ್ಲ. ಇಂದೆ ಪರ್ತಿ. ಇಂದು ಅಲ್ಪ ಅಲ್ಪ ಬೂರ್ದುಂಡು. ಉಂದು ಒಂಥರ ದಾದಕ್ಕೆ ಯೂಸ್ ಮನ್ಪುನ ಗೊತ್ತಿಜ್ಜಿ. ನೆಟ್ಟ್ ಮನ ಕ್ಲೀನ್ ಇತ್ತ್ಂಡ ನೆಟ್ಟ್ ಉಂದು ಎಂಚಿನ ಬತ್ತಿ ಮನ್ಪುನ ಆಪುಂಡು. ಆಂಡ ನೆತ್ತ ಆಪುಜುಡ, ಗೊತ್ತಿಜ್ಜಿ ಎಂಕ್. ತೂಲೆ, ಮಸ್ತ್ ಬೂರ್ದುಂಡು. ನೆಟೆ ಅಲ್ಪ ಡೆಂಜಿ ಬತ್ ಪತ್ತೆರೆ ಸ್ಟಾರ್ಟ್ ಮಂತ್, ಅಲ್ಪ ಡೆಂಜಿ ಪತ್ತೆರೆ ಸ್ಟಾರ್ಟ್ ಮಂತಂಡ ಇಂಚ ಬತ್ತುದು ಇಡೇ ಮುಟ್ಟ ಬತ್ತುದು ಅಂಚಿ ಮುಟ್ಟ ಪೋಪ. ಅಲ್ಪ ತೋಡುಂಡು. ಇಂಚ ತೋಟ ಅಡೇ ಮುಟ್ಟ ಉಂಡು ಅಡೇ ಮುಟ್ಟ ಪೋಪೆರು ಪಪ್ಪ ಪಪ್ಪ ದಿಂಪು ಜೆಡ್ ಇಂಜ ಅಂದಲ ಪತ್ವೇರು ಎಂಕ್ಲೆಗೋಸ್ಕರ ಇಂದೆ ಇಂದು ಬೇಲಿ ಉಂಡತೆ ಇಡೆಗೆ ಉಂಡು ಎಂಕಲ ತೋಟ ಇಂದು ಎಂಕಲ ಅತ್ತು ತಿರ್ತದ ಆಪೆದಕಲ ಅಂಚ ಗೈಸ್ ಎಂಕ್ಲ ಇಡೆಗೆ ಉಂಡು ಎಟ್ಟು ದುಂಬು ಉಂಡತೆ ಫುಲ್ ಲೆವಾಲ್ ಇತ್ತುಂಡು ಲೆವಾಲ್ ಇತ್ತುಂಡು ಇಂದು ಗ್ರೌಂಡ್ ಲೆಕ್ಕ ಇತ್ತುಂಡು ಎಂಕ್ಲ ಗೊಬ್ಬೊಂದಿತ್ತ ಗೊತ್ತುಂಡು ಇತ್ತೆ ಎಂಚ ಆದ್ ಎಂಚ ಪೂರ ಆತುಂಡು ಬೊಟ್ಟು ಪನ್ಪಿರುತ್ತೆ ಬೊಟ್ಟು ಅಂಚ ಇತ್ತುಂಡು ಫುಲ್ ಲೆವಾಲ್ ಇತ್ತುಂಡು ಖುಷಿ ಅಂತುಂಡು ಪೂರ ಗೊಬ್ಬರ ಅಡೆಗೆ ಬಲ್ತೊಂದಿತ್ತ ಏರ್ಲೆ ಜನಪಕ ಇತ್ತೆ ಪೂರ ಅಡೆ ಬೈದಿರು ಒಕ್ಕೆಲ್ ಇಂದೆ ಮೂಲೊಂಜಿ ಮುಂಚಿದೆ ದೆ ಇಲ್ಲಿ ಒಂದು ಮುಂಚಿದ ದೈ ಮುಂಚಿದೈನಾ ಮುಂಚಿದ ಎತ್ತಡ ಅಂದು ಮುಂಚಿದ ದೈಯೆ ಗೈಸ್ ನಿಕ್ಲೆಗ್ ಒಂಜಿ ಮುಲ್ಪ ನುರ್ಗಿದ ಅತ್ತು ಪುಲಿತ ತಂಬಡ್ದನ ಗೈಸ್ ಎಂಕ್ಲ ಮುಲ್ಪ ಅಂಬಡದ ದೈಕುಲು ದೈ ಅತ್ ಮರ ಉಂಡು ಅಂಬಡದ ಅಂಬಡದ ಸಾರಿ ಗೈಸ್ ಮುಲ್ಪ ಒಂಜಿ ಪುಳಿತ ಮರ ಉಂಡು ಅಂದೆ ಉಂತುಲೆ ನಿಕ್ಕ್ ಉಂದುವೇ ಪುಳಿತ ಮರ ಮಸ್ತ್ ಟೈಮ್ ಆಂಡ್ ಎಂಕುಲು ಚೂರು ಎಲ್ಯಪ್ಪನಗರದಿಂಚ ಇತ್ತುಂಡು ಉಂದು ಮರ ನೆಟ್ ಒರಲ ಒಂಜಿ ಒಂಜಿ ಪುಲಿ ಆತುಜಿ ಅವು ಮಸ್ತ್ ಟೈಮ್ ಆವಡ್ ಅಂದತೆ ಪುಲಿ ಆವರೆ ಅಂಚ ಅಂದು ಎಂಕ್ಲ ತೋಟ ಮಸ್ತ್ ಭಯಂಕರ ಉಮಿಲ್ ಉಂಡು ಮಾರೆ ಪಿರೋಡ್ ಬರ್ಪ ಪೂರ ಚುಚ್ಚುಂದಲ ಪೋಪೆರ್ ಇಂದೆ ನೆಟ್ಟದ ವೀಡಿಗೆ ಉಂಡು ಇಂದು ರಥ ಪೂತುಲಿಗೆ ರಥ ಪೂ ಉಂಡತೆ ದುಂಬು ಎಂಕುಲು ಶಾಲೆಗ್ ಇಂಡಿಪೆಂಡೆನ್ಸ್ ಡೇ ಪೂರ ಇಪ್ಪುಂಡು ಅಪನಗ ಮಸ್ತ್ ಪೂ ಕೊನೊರೆ ಇಪ್ಪುಂಡತ ರಥ ಪೂ ಇತ್ತಿನೆನ್ ಪೂರ ಕೊಂದೊಂದಿತ್ತ ನೆನಪಾಪುಂಡು ಬೊಕ್ಕ ಕಾಲೇಜ್ ಪೂರ ಎಂಚಿನ ಹೂಗುಚ್ಚೆನ ಹೂಗುಚ್ಚೆ ಕಟ್ಟರೆ ಪೂರ ಕೊಂದೊಂತ ಕ್ರೋಟ್ ಅಂದ್ ಪೂರ ಉಂದು ಪೂರ ಗೈಸ್ ಅಲ್ಲ ಮಿತ್ತ್ ಒಂಜಿ ನಿಕಲ್ನ ಫುಲ್ ರಬ್ಬರ್ದ ಗುಡ್ಡೆ ಎಂಕಲತ್ತ ಅವು ತೋಟ ಉಂಡತೆ ಅವು ಅಕ್ಲನೆ ಫುಲ್ ಅಂಚಿಲ ಮಿತ್ತುಂಡು ರಬ್ಬರ್ದ ಗುಡ್ಡೆ ಇಲ್ಲಿ ತೋಜುಂಡು ಇಂಚ ಗೊತ್ತಿಜ್ಜಿ ಇಂದೆ ಅಂಚ ಫುಲ್ ರಬ್ಬರ್ದ ಗುಡ್ಡೆ ಅಂಚಿ ಮಸ್ತ್ ಉಂಡು ಆಡೇ ಮುಟ್ಟ ರಬ್ಬರ್ದ ಗುಡ್ಡೆ ಇಂದೆ ರಥ ಪೂ ಒಂದು ತೋಟಡ್ ಕೆಲವು ಲಾಂಬು ಪೂರ ಲಕ್ಕುಂಡು ಗೊತ್ತುಂಡ ನಿಕ್ಲೆಗ್ ಲಾಂಬುಡು ಪೂರ ಓ ಕಲಾಂಬತ್ತು ಮಲ್ಲ ಮಲ್ಲ ನಾಯಿ ಕೊಡೆ ಪೂರ ಲಕ್ಕುಂಡಿಗೆ ಇಜ್ಜಿ ಲಕ್ ಕಮ್ಮಿ ಕೆಲವು ಕೆಲವೆರ್ನ ತೋಟ ಲಕ್ಕುಂಡು ಲಕ್ಕಲ್ಲ ಅಂಚ ಅಂದೆ ಮೂಲೊಂಜಿ ಲಾಂಬುಂಡು ಬಲೆ ನಿಕ್ಲೆ ತೋಜ್ಪುವೆ ಲಾಂಬು ಲಾಂಬುಂಡು ಲಾಂಬು ಲಾಂಬು ಉಂದು ತಿನ್ಪುನ ಲಾಂಬತ್ತ್ ವಿಷತ ಲಾಂಬುಂದೆ ಅಡಿಟ್ ಇಂಚ ಉಂಡು ಮುಟ್ರೆ ಬಲ್ಲಿ ಇಂಚ ಅದು ಮುಟ್ಟುಂಡ ಕೈ ದೆಕ್ಕೊಡು ಶೋಕು ಮಂತುದು ಇಂದೆ ಮಸ್ತ್ ಸಾಫ್ಟ್ ಉಂಡು ವಿಷತ ಲಾಂಬು ಉಂದು ತಿನ್ಪುನ ಲಾಂಬತ್ತ್ ಅಂಚನೆ ಬೊರ್ಚಂದಿ ಲಾಂಬು ಏತ್ಲ ಉಂಡು ಅಲ್ಪ ಅಲ್ಪ ಉಂದು ಗೈಸ್ ಪೆರಂಗಲಕ್ಕೈದ ದೈ ಉಂಡು ಮುಲ್ಪ ಬಿಸೈಡ್ಡ್ ಪೆರಂಗಲಕ್ಕಾಯ್ದ ಇಟ್ಟು ಮಾತ್ರ ಪಜೀರು ಪೋಡಿಗೆ ಆಪುಂಡು ಉಚ್ಚು ಪೂರ ಪೋವರೆಂದೆ ಪೆರಂಗಲಕ್ಕಾಯ್ದ ದೈ ಆಂಡ ಪೆರಂಗಲಕ್ಕಾಯಿನ ಒಂಜಿಲ ಮಂಗೇರ್ಲ ಬುಡ್ಪುಜ ನವಿಲ್ಲ ಬುಡ್ಪುಜ ಒಟ್ಟೆ ಮನ್ಪುಂಡು ಯಾನ್ ಕೋಡೆ ತಿನ್ನಿ ಪೆರಂಗಲಕ್ಕಾಯಿ ಎಂಕ್ ಕೈತಲ್ ಇಲ್ಲದಕ್ಲ ಆಂಟಿನ ಆಂಟಿ ಕೊರ್ತಿನ ಅಂಚ ಗೈಸ್ ಆಂಡ್ ಇತ್ತೆ ಇಲ್ಲ ಬರೊಂದುಲ್ಲೆ ಗಂಟೆಲ ಆವೊಂದು ಬತ್ತುಂಡು 7:20 ಆವೊಂದು ಬತ್ತುಂಡು ಗುಬೆಲ್ ತೋಜ್ಪುಂಡು ಗುಬೆಲ್ ಫುಲ್ ಕ ಪಂಪ್ ಫುಲ್ ಕವರ್ ಮಂತುದೆರ್ ಬರ್ಸಗ್ ಚಂಡಿ ಆಪುಂಡು ಅಲ್ಲಿ ಟ್ಯಾಂಕ್ ಉಂಡತೆ ಐಕ್ ನೀರು ದೆ ಇದು ಗುವೆಲ್ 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 ಇತ್ತೆ ನೀರು ಶೋಕುಂಡು ಅಲ್ಲ ಮೀನು ತೋಜುಂಡು ನಿಕ್ಲೆ ಎಲ್ಯ ಮೀನು ಮಸ್ತ್ ಪಾಡ್ದ ಎಂಕುಲು ದುಂಬು ಪತ್ತುದು ಪೂರ ಇತ್ತೆ ಅವು ಓಡೆ ಪೋಪುಂಡು ಇಜ್ಜಿ ಮೀನು ಐಕ್ ಒಂಜಿ ಇಂದು ಎಂಚಿನ ಮೀನಕ್ಕಿ ಎಂಚಿನ ಬರ್ಪುಂಡು ಪತ್ತರೆ ಅವು ಪೂರ ತಿಂಪ. ಗೈಸ್ ಯಾನ್ ಬತ್ತೆ ಇಲ್ಲದ ಜಾಲಿಕಂದೆ ಅಲ್ಪ ಒಂಚೂರು ತೋಟ ಆನಟೆ. ಇಂದೊಂಜಿ ಗೊತ್ತಿಲ್ಲ ನಿಕ್ಲೆ, ಇಂದೊಂಜಿ ಗೊತ್ತಿಲ್ಲ ನಿಕ್ಲೆಗ್. ಶೋಕ ಶೋಕ ಆಂಡ ಮಸ್ತ್ ಆಪುಂಡೆ. ಪರಿಮಳ ಇಜ್ಜಿ ಕಾಕಡದ ಲೆಕ್ಕ. ಮುತ್ತು ಮಲ್ಲಿಗೆನ ಅಂದು, ಮುತ್ತು ಮಲ್ಲಿಗೆನ, ಜಾಜಿ ಜಾಜಿ ಮಲ್ಲಿಗೆ ಜಾಜಿ ಹಾಗೆ ಹಾಗೆ ಅಂಚ. ಬೊಕ ಎಕ್ಕಮಾಲೆದ ಮುಲ್ಪ ಒಂಜಿ ಉಂಡು ಒಂದೆ ಎಕ್ಕಮಾಲೆ. ಎಕ್ಕಮಾಲೆಡ್ ಮಸ್ತ್ ಮರ್ದ್ದ ಒಂದು ಗುಣ ಉಂಡು. ಅವೇನು ಕರೆಕ್ಟ್ ಗೊತ್ತಿಜ್ಜಾವೆ ಗೊತ್ತು ನಮ್ಮಳಕ್ಕೆ ಏನು ಪಂತೆ ಅಂದೆ. ಅವು ಯಾನೆ ಕಡೆ ತೋಚ್ಪೈತೆ ಅವು ತಿರ್ತಿರ್ದು ಗುವೆಲ್ ಮಿತ್ತಿರ್ದು ಇಂಚ. ಇಂದೆ ಬಚ್ಚಿರ ತುಲೆ, ಬಚ್ಚಿರ ತುಲೆ ಓಡಿ ಮುಟ್ಟ ಪೋತುನು, ಮಿತ್ತ ಮುಟ್ಟ ಪೋತುನು ಬಚ್ಚಿರ. ಮುಲ್ಪ ಒಂಜಿ ಎಲ್ಯ ಇತ್ತಿತ್ತೆಲ್ಯ ಬಜ್ಜೆ ಆಪುನದೆ ಅವು ಇಂದು ಇಂಚಿನ ಸಿಂಗಾಪುರ್ ಬಜ್ಜೆಗೆ ಅವುಲು ಒಂಜಿ ಉಂಡು ರಡ್ಡ್. ಇಂದು ಸಂಪಿಗೆದ ಮರ, ವೈಟ್ ಸಂಪಿಗೆದ ಮಸ್ತ್ ಆತುಜಿ. ಆಂಡ್ ಲಾಸ್ಟ್ ಟೈಮ್ ಆದಿತ್ತು ನೇತ ಆಂಡ ಒಂಜಿ ನಾಲ್ ಐನಪ್ಪ ಒಂದಕ್ಕೆ ಖಾಲಿ ಒಂಜರೆ ವರ್ಷ ಆಯ್ನ ಆತದ ಐಕ್ ಇದು ಮಲ್ಲ ಆತುಂಡು ಕಶಿತ ಅಂಚದು ಆಪುಂಡು ವೈಟ್ದ. ಆನ ನಿಕ್ಲೆ ತೋಜ್ಪವೆ ನೆಟ್ ಆಂಡಲ ಗೊತ್ತೇ ಆಪುಜಿ ಗೈಸ್. ಮಿಡ್ಲುಡ್ ಆಪುನ ಜಮುನೇರಲ್ದ ಮರ ತಲೆಕೊಂಡು ಮಾತೆರ್ಲ ಕೇನುವೆರ್ ಜಮುನೇರಲ್ದ ಮರ ಅಂದು ಅಂಚನೆ ಉಂಡು. ಬೊಕ ಒಂಜಿ ಗೈಸ್ ಮುಲ್ಪ ಒಂಜಿ ಇಂದೆ ಉಂದು ಒಯ್ತುದೈ ಗೊತ್ತುಂಡಾ? ಚಿತ್ತುಪುಳಿ, ಚಿತ್ತುಪುಳಿ ಆತ್ ಆರೆಂಜ್ ದೈ ಗೈಸ್. ಆರೆಂಜಿಯ ಆತ್ ಬೊಕ ಒಂಜಿ ಉಂಡತೆ ಮುಸಂಬಿಯ ಗೊತ್ತುಜಿ. ಐತ ದೈ ಬಿತ್ತ್ ಪಾಡ್ದ್ನ ಇತ್ ಮಲ್ಲ ಆತುಂಡು. ಬಿತ್ತ್ ಪಾಡ್ದ್ ಇತ್ ಮಲ್ಲ ಆತುಂಡು ಮಲ್ಲ. ಇಂದೆ ಗೈಸ್ ಜಮುನೇರಲ್ದ ಮರ, ಜಮುನೇರಲ್ದ ಮರ. ಐಕ್ ಪೂರ ಒಂದೇ ಪೂರಿ ಬುಡ್ದು ಇರೆ ಪೂರ ಒಟ್ಟೊಟ್ಟು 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 ಆತುಂಡು. ಬೊಕ ಐತ ಪಿರವುಡು ಒಂಜಿ ಉಂಡು ಮರ ತೂಲೆ. ಅವು ಮಿತ್ತ್ ತಿರ್ತ್ ಮರ ಸಪೂರ ಉಂಡು, ಮಿತ್ತ್ ಮಸ್ತ್ ಮಲ್ಲ ಗಾಲ ಬುಡ್ತುಂಡು. ನಿಕ್ಲೆ ತೋಜುಂಡು ಗೊತ್ತುಜಿ. ಅವು ಎಂಕ್ ಜಾಲ ಕರೆಕ್ಟ್ ತೋಜುಂಡು. ಇಂದೆ ಅವು ಪೂ ಪೊತ್ತುನತೆ ಅವು ಅವು ರಮ್ಟಂದ ರಮ್ಟಂದ ಮರ. ಐಕ್ ಐಕ್ಲೊಂಜಿ ರಡ್ಡ್ ವರ್ಷ ಆಂಡ್ ನಡ್ದು. ಇಂದು ಗೊತ್ತುಂಡು ಎಂಕಲ ಜೇನು ಪುಟ್ಟಿಗೆ. ಮುಲ್ಪ ಒಂಜಿ ದೈ ಉಂಡು. ಬೊಕ ಉಂದು ಒಂಜಿ ಮುಳ್ಳುದ ಉಂದು ದಾದ ಗೊತ್ತುಜಿ ಮಾತ್ರ. ಫ್ರೂಟ್ ದಾನೆ ಒಂಜಿ ಫ್ರೂಟ್ ದಾನೆ ದೈ ಒಂದು ಗೊತ್ತುಜಿ. ಇಂದೆ ಇಂದು ಪನ್ನಿ ರಮ್ಟಂದ ದೈತ ಇರೆ ಪೂರ ಇಂಚ ಉಂಡು, ಮಸ್ತ್ ಮಿತ್ತ್ ಪೋತುಂಡು. ರಮ್ಟಂದ ರಮ್ಟಂದ ಪೂರ ಪಂಡ ಎಂಚ ರಮ್ಟನ್ ಪಂಡ ಎಂಚ ಗೊತ್ತುಂಡು ನಿಕ್ಲೆಗ್? ರಮ್ಟನ್ ಪಂಡ ಅವು ಓಪನ್ ಮನ್ಪುನಗ ತಿತ್ತಿದ ಲೆಕ್ಕ ಉಲಾಯಿಡ್ ಇಪ್ಪುಂಡು. ಅವು ವೈಟ್ದ ಒಂಥರ ಶೋಕು ಚೀಪಿ ಪುಳಿ ಅವು ಫ್ರೂಟ್. ಉಂದು ಜಮುನೇರಳೆ. ಬೊಕ ಅಲ್ಪ ಒಂಜಿ ನೆತ್ತಲ್ ಮುಸಂಬಿದ ಉಂಡು. ಗೈಸ್ ಇಂದೆ ನೆಟೆ ನೆಟೆ ಟ್ಯಾಂಕ್ ಅವು ತೋಜಿ. ಹಾಯ್ ಗೈಸ್, ಗಂಟೆ 7:21. ನನ್ನ ಪಿದ್ದಾಡ್ನೆ ಗೈಸ್, ಯಾನ್ ಬೇಲೆಗ್ ಪಿದಾಡುಡು ಪಿದಾಡ್ ಪೂರ ರೆಡಿ ಆದ್ ನಿಕ್ಲೆ ತಿಕ್ಕುವೆ ಗೈಸ್. ಬಾಯ್. ಹಾಯ್ ಗೈಸ್, ಯಾನ್ ಡ್ಯೂಟಿ ಪೋವೊಂದುಲ್ಲ ಪಿದಾದ್ ಪಳ್ಳಮಂಜ ರೀಚ್ ಆವರಾಯ. ಸರಿ ಗೈಸ್, ಈ ವ್ಲಾಗ್ನ ಇಡೆಗೆ ಏನು ಮಂತೊಂದುಲ್ಲ. Thank you for watching. Bye.